ಮಾರ್ನಿಂಗ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ಸಾಯಿ ತುಳು ಬ್ಲಾಗ್ಸ್. ಫ್ರೆಂಡ್ಸ್ ಬೊಕ್ಕ ನಿಕ್ಲ ಎಂಚೊಲ್ಲಾರು ಮಾತ ಯಾನ್ ಹುಷಾರ್ಲೆ ನಿಕ್ಲ ಚಾ ಮಾತ ಆಂಡ ಯಾನಿನಿ ಚಾಕ್ ನೀರು ದೋಸೆ ಬೊಕ್ಕ ಚಟ್ನಿ ಮಲ್ತಿತ್ತೆ. ಬೊಕ್ಕ ಬೊಕ್ಕ ಬಾಲೆನ್ ಮಾತ ಮೀಪಾದ ಬಾಲೆ ಇತ್ತೆ ಜೆತ್ತೆ ಬೊಕ್ಕ ಮಲ್ಲವಾಗಿ ಸಮ್ಮರ್ ಕ್ಯಾಂಪ್ಗೆ ಪೋಯೆ. ಸೊ ಅಂಚೆ ಯಾನಿತ್ತ ಬ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಅನ್ ಬರ್ತೀನಿ. ಫ್ರೆಂಡ್ಸ್ ಯಾನಿನಿ ನಿಕ್ಲೆಡ ಒಂಜಿ ಹೆಲ್ದಿ ಡ್ರಿಂಕ್ಸ್ ಪಂಡ ಇದು ಮಸ್ತ್ ಶೆಕೆ ಉಂಡು. ಸೊ ಯಾನ್ ಒಂಜಿ ಹೆಲ್ತಿ ಡ್ರಿಂಕ್ ಸ್ಟಾರ್ಟ್ ನಿಕ್ಲೆಗ್ ಐತ ಒಂಜಿ ರೆಸಿಪಿ ಪಾಡ್ಗ ಪಂದ್ ಪದಿಂಗಿ ಜ್ಯೂಸ್. ಅವು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಬೊಕ ಇತ್ತೆ ಮಸ್ತ್ ಶೆಕೆ ಇತ್ತಿನೆರ್ದವರ ಅವು ಮಸ್ತ್ ಎಡ್ಡೆ ಹಾಕ್ಕೊಂಡು ಇತ್ತೆ. ಓಕೆ ಫ್ರೆಂಡ್ಸ್ ಸ್ಟಾರ್ಟ್ ಮಲ್ಪುಗ. ಫ್ರೆಂಡ್ಸ್ ಪದಿಂಗಿ ಜ್ಯೂಸ್ಗೆ ದಾದ ಪೂರ ಐಟಮ್ ಬೋರ್ಡ್ ಪಂದ್ ತೂಕ ಒಂಜಿ ಅರ್ಧ ಕಪ್ ದಾತ್ ಪದಿಂಗಿ, ಬೊಕ್ಕ ಒಂಚೂರು ಕಾಲ್ ಕಪ್ಪುಡ್ದು ಒಂಚೂರು ಜಾಸ್ತಿ ಇತ್ತೆ ಫ್ರೆಶ್ಲಿ ಪೆರೆತಿನ ತಾರಾಯಿ, ಬೊಕ್ಕ ಒಂಜಿ ರಡ್ಡ್ ಏಲಕ್ಕಿ ಫ್ಲೇವರ್ಗ್, ಬೊಕ್ಕ ಒಂಜಿ ಕಾಲ್ ಕಪ್ ದಾತ್ ಬೆಲ್ಲ ಪಂಡ ಯಾನ್ ತುರಿದ್ದೆ ತೊಂದಿನಂಚಿನ ಬೆಲ್ಲ. ಇತ್ತೆ ಒಂದಿತ್ತೆ ಪದಿಂಗಿ ರೋಸ್ಟ್ ಆತಂಡು ತುಲೆ ನಿಕ್ಲೆಗ್ ತೋಲಿ ಕಲರ್ ಚೇಂಜಸ್ ಆತಂಡು. ನಾನು ನೆಕ್ಸ್ಟ್ ಪದಿಂಗಿ ಬೊಕ್ಕ ಬೆಲ್ಲ ಬೊಕ್ಕ ತಾರೈ ರಡ್ಡ್ ಏಲಕ್ಕಿ ಪಾಡ್ದು ಮಿಕ್ಸಿ ಜಾರ್ಡ್ ಫೈನ್ ಪೇಸ್ಟ್ ಮನ್ಪೊಡು. ಬೊಕ್ಕ ನೆಕ್ಸ್ಟ್ ಐಕೊಂತೆ ನಿಕ್ಲೆಗ್ ಏತ್ ಬೋರ್ಡ್ ನಿಕ್ಲೆಗ್ ಏತ್ ಕ್ವಾಂಟಿಟಿ ಬೋರ್ಡ್ ಆತ್ ನೀರು ಸೇರ್ಪಾದು ಅವೆನ್ ಫಿಲ್ಟರ್ ಮನ್ಪೊಡು. ಫಿಲ್ಟರ್ ಮಲ್ತುನ ಜ್ಯೂಸ್ ರೆಡಿ ಆಪುಂಡು. ಯಾನ್ ಜ್ಯೂಸ್ ರೆಡಿ ಆಯ್ ಬೊಕ್ಕ ನಿಕ್ಲೆಗ್ ಐತ ಅವೆನ್ ತೋಜಾವೆ. ಪದಿಂಗಿ ಜ್ಯೂಸ್ ರೆಡಿ ಆಂಡ್ ತೂವರೆ ಮಸ್ತ್ ಲಾಯ್ಕ್ ತೋಜೊಂದುಂಡು, ಅಂಚನೆ ಮಸ್ತ್ ಟೇಸ್ಟಿಲ ಉಂಡು. ನಿಕಲ್ನ ಒಂದು ಜ್ಯೂಸ್ ಟ್ರೈ ಮನ್ಪುಲೆ ಮಸ್ತ್ ಹೆಲ್ದಿ ಉಂಡು. ಬೊಕ್ಕ ಈ ಸಮ್ಮರ್ಗ್ ಮಸ್ತ್ ಎಡ್ಡೆ ಆಪುಂಡು. ಇನಿತ ಬ್ಲಾಗ್ ಈ ಜ್ಯೂಸ್ ತೋಟಿಗೆ ಎಂಡ್ ಮಂತೊಂದುಲ್ಲೆ. ಎನ್ನ ಚಾನೆಲ್ನ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಅಂಚನೆ ಸಪೋರ್ಟ್ ಮನ್ಪ್ಲೆ, ನಿಕ್ಲ ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿಗೆ ಶೇರ್ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಬಾಯ್ ಫ್ರೆಂಡ್ಸ್.